ಅಂಚೆ ನಮ್ಮ ಮಾಮ್ಸ್ ಕಿಚನ್ ಮೊರಣಿದ ಒಂಜಿನ ಅದನ್ನು ಜ್ಯೂಸ್ ತಪುರ ಅದೇ ಒಂಜಿ ಬೋರ್ಡ್ ಉಂಡು ತುಲೆ ಐಕ್ ಒಂಜಿ ಮಲ್ತದ ಸೊ ನನ್ನ ಯಾನು ಓಲು ಎಂಕಲ್ ಪಾಡುವ ತುಲೆ ಸ್ಟಾಲ್ ಅವಳು ದುಮ್ ನಾನು ಒಂಜಿ ಪೋಸ್ಟ್ ಪಾಡುವೆ ಬಲೆ ಸಪೋರ್ಟ್ ಮಾಡ್ಲೆ ನಂಗೆ ಅತೆಮ್ಮ ರಾಜ್ಯ ಸಾನ್ವಿಡಕ್ಕೆ ನೀರು ನನ್ನದಾದ ಬೋರ್ಡು ಉಂಡು ಎಂಡಗೇನು ಜಿ ಎದ್ದಾದ ಬೋರ್ಡು ಅದೇ ನೀರು ಬಂತಾರ ಅವಕ್ಕೇನು ಹಾಯ್ ಲವರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲ ಇಂಥ ಡೈಲಿ ರೂಟೀನ್ ಬ್ಲಾಗ್ ಮಾತಿರಗ್ಲ ವೆಲ್ಕಮ್ ಸೊ ಇನ್ನಿತ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಕೊಡ್ತಂಬು ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿತ್ತು ಜನ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಇತ್ತೆ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಬೇಕ ಸಾನ್ಬಾಬಾ ಜೈದೇವ್ ತೋರ್ಸ್ ಪಾಕ ಜೈದಿನ ಈಗ ಇಜಗಲ್ಲ ಸಾನ್ಬಾಬಾ ಏತಿ ಕ್ಯೂಟ್ ಅದು ಜೈದೇವ್ರು ಲಕ್ಕಾರೆ ಮನಸ್ಸೇ ಒಂದು ಕಟ್ಟಿವಿದ್ದೇನೆ ಚೋಚು ಅರೆ ವಿದ್ಯಾಪುಂಡೆ ಚೋಚು ಗುಡ್ ಮಾರ್ನಿಂಗ್ ಹಿಂಗೆಲ್ಲ ಸಾನ್ಬಾಬಾ ಫ್ರೆಶ್ ಅಪ್ ಆದು ನಮ್ಮ ಮಾಮ್ಸ್ಗೆ ಒಯ್ದೇರು ತುಲಿ ಹಿಂಗೆಲ್ಲ ಬಂಗಾರ ಮೂಲು ದಾದಯ್ಯ ಮೇಡಮ್ ಮಲ್ಪ ನೀರು ಬರಬಿನೆ ದಾದ ಪುರ ಆರ್ಡ್ರ್ ಬೈದು ನೀರಿಗೆ ಹಾಂ ಹಾಂ ಸರ್ಕಲ್ ಮಲ್ಪನೆ ದಾದ ಆರ್ಡ್ರ್ ಬೈದು ನೀರಿಗೆ ಹಾಂ ಹಾಂ ಕೋಡೆ ಫೋನ್ಡು ಪಾತ್ರ ಅಂತಾರ ತೆಂಚ ಫೋನ್ಡು ಪಾತ್ರ ಅಂತೀವಿ ನಾವು ಈರ್ನ ಫೋನ್ಡು ಎಂಚ ಆರ್ಡ್ರ್ ಎಂಚಿದೆ ತೊನ್ನು ಫೋನ್ಡು ತಲ್ಲೆಗೆ ಹಾಂ ತಲ್ಲೆ ಹಿಂಗೆಲ್ಲ ಸಾಂಬಾರು ನೀಟಾಗಿ ಮನ್ಪೀರು ಹಾಂ ತಲೆಂಗ ನಾಸ ಮೇಡಮ್ ಬರ್ತೇವೆ ಬೇಗ ಬೈದೇರಿ ನೀ ಮೇಡಮ್ ಆರ್ಡ್ರದೆ ತನ್ನೆ ಹಾಂ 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 ಎಂಚಿನಿ ಹಾಂ ಮೇಡಮ್ ಕುಲ್ಲರ್ ಸಮ ಒಂದಿಜ್ಜಿ ಚೇರ್ ಬಲಿಪುಂಡು ಹಾಂ ಹಲೋ ಹಾಂ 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 ಬೊಕ್ಕ ಆಂಡೆ ಆಂಡೆ ಇತ್ತ ಯಾನೆ ನಾರ್ಮಲ್ ಸಾನ್ವಿಗ್ ಪುರಿತ ಮರ್ದನ್ ಕೊರ್ಪೆ ಅಂಚಾದೆ ಈ ವೀಕಡ್ಲ ಪುರಿತ ಮರ್ದನ್ ಕೊರೊಂದೊಲ್ಲೆ ಫಸ್ಟ್ಗೆ ಏನೈತೆ ಬೆಳ್ಳುಳ್ಳಿನ ಕಾಯ ಒಂದುಲ್ಲೆ ಕೆಂಪು ಆನೆಟ ಕಾಯ ಒಂದುಲ್ಲೆ ಒಂಜಿ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ಚಿಟಿಕೆ ದಾತು ಓಮೆ ಒಂಜಿ ರಡ್ಡು ಮೂಜಿ ದಾತು ಎಡೊ ಮುಂಚಿ ಸೊ ಉಂದೇನು ಗುದ್ದುದು ಪೊಡಿ ಮಂತದ್ದು ಐಟ್ ಫ್ರೈ ಮನ್ಪೊಡು ಅಂಚನೆ ಏಲಕ್ಕಿ ಒಂಜಿ ಪಾಡ್ದೆ ಅಂಚನೆ ಬಚ್ಚಿರೇನು ಚೂರು ಬಾಡ ಒಂದುಲ್ಲೆ ಅಂಚನೆ ಒಂಜಿ ಲೋಟದ ನೀರನ್ನು ಕೊದ್ದೆ ಒಂದುಲ್ಲೆ ಅಂಚನೆ ಕೃಷ್ಣ ತುಳಸಿ ಉಂದೆಲ್ಲ ಬಾಡ ಒಂದುಲ್ಲೆ ಇತ್ತೆ ಮಾತ ಬಾಡಾದಿನ ಐಟಮ್ಸ್ ಪೂರ ರೆಡಿ ಆತಂಡು ತೂ ಒಂದು ಪರ್ನಿಕಲು ಉಂದೇನು ಇತ್ತೆ ನಮ್ಮ ಬೆಚ್ಚ ಮನ್ಪರ ದೀತಿನ ನೀರಿಗೆ ಉಂದೇನು ಪೂರೆಲ್ಲ ಪಾಡ್ದು ಕೊದ್ದೆ ಅವಡು ಒಂದು ಎಳ್ಯ ಬಾಲೆ ಮಿನಿ ಆದಿತ್ತಂಡ ಒಂಜಿ 9 ತಿಂಗಳು ಬಾಲೆ ಆದಿತ್ತಂಡ ಒಂಜಿ ಚಮಚ ಅರ್ಧ ಚಮಚ ಯಾವು ಅವೇ ಮಲ್ಲ ಬಾಲೈತೆ ಸಾನ್ವಿಲಕ ಮೂಜರು ವರ್ಷ ಆದಿತ್ತು ನೋಡಿ 3-4 ಚಮಚನ ಕೊರಡು ಹಾಕೊಂಡು ಗೈಸ್ತುಲೆಂಗಲ್ಲ ಸಾನ್ಬಾಬಾಗ ಕೊಜ ಪಂಡಾಂಡ್ ಅದೇ ಹಾಂ ಅರೆ ಒಂಚೂರು ವಾಟಿ ಬಾರ್ದಿತ್ತೆ ಕೊಡುತ್ತೆ ಪುರಾಣ ಉಪ್ಪನ್ನು ಐಕೆ ವಾಡೊಂದಿಲ್ಲ ಅತೆ ಮಗ ಕಾಣೆ ಇರ್ದು ಬೈಮುಟ್ಟ ಕೊಜಪ್ಪು ಕೊಂಡಲ್ಲ ಅವಿರೇಗ್ ಅತೆ ಇರಾಗ ಏತ್ ಇಷ್ಟ ಕೊಜಪ್ಪು ಕೊಜಪ್ಪು ಎತ್ ಆತಿಷ್ಟನಾ ಅಂದೆ ಜೈ ಉನ್ಕಾ ಎಂಗಲ್ಲ ಸಾನ್ಬಾಬಾ ಒಣಸ್ ಮನ್ಪರೆ ಮಸ್ತ್ ನಾಟಕ ಮನ್ಪೇರು ತುಲೆ ಇತ್ತೆಲ್ಲ ಲೆತ್ತೊಂದುಲ್ಲೆ ವರೊಂದಿಜ್ಜೆರು ಕೂಡ ತಾನ್ ಪಂದು ಪನೋಡು ಬಾಲೆನ್ ಎಂಗಲ್ಲ ಇಲ್ಲಿಯ ಪುರು ಬಾಲೆನ್ ಪನೋಡು ಹಲ್ತು ಬೊಕ್ಕನೆ ಎಂಗಲ್ಲ ಸಾನ್ಬಾಬಾ ಬತ್ತದ ಉನ್ಪುನು ಅಂಚನೆ ಸಾನ್ಬಾಬಾಗಿನಿ ಟಿಫಿನ್ಗೆ ಹೋಮ್ ಮೇಡ್ ಕುಕ್ಕೀಸ್ ಮಂತದೆ ರಾಗಿಡ್ ಸೊ ಜಾಗ್ರಿ ಮಾತ ಪಾಡ್ದು ಎಮ್ ಉಪ್ಪುಂಡು ಸಾನ್ವಿಗೆ ಮಸ್ತ್ ಇಷ್ಟ ಒಂದುಲ್ಲ ಎಂಚುತ್ತಲೆ ಗಜಂಗ ಎಂಚ ಬುಲ್ತೀನಿ ಎಂಗಲ್ಲ ಸಾನ್ಬಾಬಾಗ ಚೂರು ತಾಕಂಡು ಎಂಚ ವಾದ್ಯಾಣಿ ಎಂಕಲ್ ನಮ್ಮ ಬಾಬದತೆ ದೂರ ಬಿದ್ದಾಡ್ನಿ ಪುಯ್ರ ದೂರ ಬಿದ್ದಾಡ್ನಿ ಕೂಳುಗು ಆಯ್ಕೊಂಚು ತೆಲ್ತು ಬನ್ನಿ ಕೂಳುಗೊಂದು ತೆಲ್ತು ಬನ್ನಿ ತೆಲ್ಪ್ಲೆಗೆ ತೆಲ್ಪ್ಲೆ ಹಾಂ ತೆಲ್ಪ್ಲೆ ಸಾನ್ವಿ ಟಬ್ಬನ್ ಪತಂಪೋಯ್ ರೈಕ್ ಇತ್ತೆ ಯಾನ್ಲ ಸಾನ್ಬಾಬಲ್ಲ ನಮ್ಮ ಊರ್ದ ಶಿಮಂತೂರು ಜಾತ್ರೆ ನಡೆದೊಂದುಂಡು ಅಂಚಾದ ಅಡೆಗೆ ಬತ್ತ ಸಾನ್ಬಾಬನ್ ಮಧ್ಯಾಹ್ನ ರಶ್ಶಿಗೆ ಲೆತೊಂಬರ್ಪಿನ ಬೊಡ್ಚಿ ಬಂದು ಕಾಂಡೆನೆ ಕೈ ಮುಗ್ಗ್ಯಾದು ಲೆತೊಂಪ ಓಡ್ ಬಂದು ಪ್ಲ್ಯಾನ್ ಪಾಡ್ದಿತ್ತೆ ಅಂಚಾದು ಕಾಂಡೆನೆ ಬತ್ತ ಸಾನ್ಬಾಬಾಗ ಮಲ್ದಿನ ಡೆಕೋರೇಷನ್ ತೂರ್ಲ ಮಸ್ತ್ ಖುಷಿ ಆತಂಡು ಕೇನೊಂದು ತೇರು ರಾತ್ರಿ ಜಾತ್ರೆ ಬರ್ರೆ ಉಂಡ ಅನ್ಪಂದು ಸೊ ಆ್ಯಕ್ಚುಲಿ ಪಗೆಲ್ ತೇರು ಪುರ ನಾನು ಸ್ಟಾರ್ಟ್ ಆವಡು ಅಂಚಾದು ಪೂರ ಪ್ರಿಪರೇಷನ್ ಆವೊಂದುಂಡು ತುಲೆ ಒಂದು ನಮ್ಮ ಊರ್ದ ಮಲ್ಲ ಜಾತ್ರೆ ಶಿಮಂತೂರು ಶ್ರೀ ಆದಿ ಜನಾರ್ದನ ಟೆಂಪಲ್ ಒಂದು ಕೃಷ್ಣ ದೇವರನ್ನು ಮುಟ್ಟ ತೂಪಿನಂಡ ಇಂಕ್ಲೆಗ್ ಉಪ್ಪುನ ಟೆಂಪಲ್ ಒಂದುವೆ ಸೊ ಇತ್ತೆ ಆಂಡ್ ಕೈ ಮುಗಿದ್ದು ಪುರ ಇತ್ತೆ ಸ್ಕೂಲಿಗೆ ಪೋಯಿ ನಮ್ಮ ಅಂಚ ಆತು ಜನ ಏಂಜಲ್ ಸ್ಕೂಲು ಬರೋಡು ಆತೆ ಎಸ್ ಇಲ್ಲೇ ಮಾತಾಡ್ನಲ್ಲ ಸ್ನ್ಯಾಕ್ಸ್ ಆವೊಂದುಂಡು ಗೈಸ್ ಎಂಗಲ್ನ ಸಾನ್ಬಾಬಾ ಒಂಜಿ ಜಕ್ಕೆಳ್ಳು ಕುಲ್ದಿ
ಇದು ನಮ್ಮ ಮಾಮ್ಸ್ ಕಿಚನ್ದ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ತೋಚ್ಪಾವೊಂದುಲ್ಲೆ ಟರ್ಮರಿಕ್ ಪೌಡ್ರ್ ಕಷಾಯ ಪೌಡ್ರ್ ಅಂಚನೆ ಮಾತ ಮಸಾಲ ರೆಡಿ ಉಂಡು ಮೆತ್ತದ ಮರ್ದು ಆವೊಂದುಂಡು ಒಲೆ ಬೆಲ್ಲ ಅಂಚನೆ ಐಕೊಂತ ಡ್ರೈ ಫ್ರೂಟ್ಸ್ ಪೂರ ಪಾಡುವ ಅಂಚನೆ ಡ್ರೈ ಫ್ರೂಟ್ ಪೋಹ ಲಡ್ಡುಲ ರೆಡಿ ಆತಂಡು ನಮ್ಮ ಮಾತ ಮಸಾಲ ಪೌಡ್ರ್ ಬೋಡಿತ್ತಂಡ ಸ್ಕ್ರೀನ್ ಬರೋಂದುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಮಧ್ಯಾಹ್ನ 9 ಸಾನುಗೊಂಜಿ ನಾನು ಸರ್ಪ್ರೈಸ್ ಕೊರ್ಕ ಸಾನುಡು ಒಂಜೆ ಗೆಜ್ಜೆ ಉಪ್ಪುನು ನನಗೆ ಗೆಜ್ಜೆಲು ಓಲ್ ಪಾಡ್ದೊಲ್ಲೊಂದು ಇಜ್ಜಿ ಅಂಚಾದು ಯಾನ್ಲ ರಾಜರು ಹುಡುಗಿರು ರಾಜರೆಲ್ಲಿ ಮಾಡಿದ್ವಿ ಒಂದು ಪೋಯಿರು ಪಿರ ಹೊಡೆದಿಲ್ಲ ಸೊ ಯಾನ್ಲ ರಾಜರ್ಲ ಆಯ್ತು ಒಂಜಿ ಗೆಜ್ಜೆ ಕನ್ನಕ ಸಾನು ಸ್ಕೂಲ್ ತುಂಬ ಇಜ್ಜ ಅದೇ ಒಂಜಿ ತುಕ ಹೆಂಚ ಸರ್ಪ್ರೈಸ್ ಆಪುಣ ಅಂತಂದೆ ರಾಜರು ಬರ್ತಿರ್ತುಲಿ ರಾಜರೇ ಈರನಂದು ಹೊನ್ನಾಗ ಈರು ಮಂಡೆಗೆ ಹೆಲ್ಮೆಟ್ ಮಾಡೋನು ಚಂದ್ರಲೋಕ ಬಿದಾಡ್ತಾರೆ ಇರೆನ್ ತೂಲೇಂದು ಪಂಡೆ ಈರು ಹೆಲ್ಮೆಟ್ ಪಾಡೋನು ಚಂದ್ರಲೋಕ ಬಿದಾಡ್ಲಕ್ಕ ಅಂಚಿ ಪೋಯಾರ ಹೆಂಚಿನ ಜೈ ಪೋಯಾ ಪೊಯ್ ಎಂಗಲ್ನ ಸಾನ್ ಬಾಬಾನ ಲೆತೊನ್ ಪೋಪಿನ ಪ್ಲ್ಯಾನ್ ಇತ್ತಜಿ ಬಟ್ ಪೋವಾಡ ಎಂಗಲ್ನ ಸಾನ್ ಬಾಬಾ ಬುಲ್ಟು ಅಂತೀರು ಅಮ್ಮ ಊರ್ಲಿರಂದು ಬಂದು ಅಂಚ ಅದು ಅರೆನ್ ಲೆತೊಂದೇ ಇತ್ತೆ ಡೈರೆಕ್ಟ್ ಶಾಪಿಗೆ ಪೋವೊಂದಿಲ್ಲ ಇದು ಒಂತೆ ಪುರ್ತುಡು ರೀಚ್ ಆಪ ನಮ್ಮ ಪೋಪುನು ಹಳಂಗಡಿತ ಪ್ರಾದ್ವಿ ಜ್ಯುವೆಲರ್ಸ್ ಬಂದು ಸೊ ಅವಲೆ ನಮ್ಮ ಮಾತೆಲ್ಲ ಇತ್ತೊಡ್ತು ದೆತೊನೊಂದಿತ್ತೀನಿ ಇತ್ತೆ ಸಾನ್ ಬಾಬಾಗ್ಲ ಅವಲೆ ದೆತೊನೊಂದಿಲ್ಲ ದಾದ್ದೆ ತೊಂಡ್ರೆ ಬತ್ತಿನಮ್ಮ ದಾದ್ದೆ ತೊಂಡ್ರೆ ಎತ್ತೀನಿ ಓ ಸಾಮೀರೆಗೆ ಸಾನ್ವಿಗೆ ಒಂಜಿ ಗೆಜ್ಜಂದೆ ತೊಂದಾಂಡು ಓ ಡಿಸೈನಿಂದ ನಿಕ್ಲೆಗೆ ಅನ್ ಬೊಕ್ಕ ತೊಚ್ಪಾವೆ ಮೂಲು ತೂನಗ ಮಾತ ಲಾಸ ಅಂತಂಡು ಬಟ್ ರೇಟ್ ಮಾತ್ರ 15K ಪ್ಲಸ್ ಆತಂಡು ಗೋಲ್ಡ್ಗು ರಾಜ ಸಾನ್ವಿಡಕ್ಕೆ ನನ್ನದಾದ ಬೋರ್ಡ್ ಒಂದು ಎಂಡಗೇನು ದಾದ ಬೋರ್ಡ್ ಅದು ಅಂಚನೆ ನಮ್ಮ ಗೆಜ್ಜೆ ತೊಂಡ್ರೆ ಬೈದಿನ ಗಳಿಗೆಲೆ ಎಡ್ಡೆತ್ತಿನ ಅಂದು ಪ್ರಾದ್ವಿ ಜ್ಯುವೆಲರ್ಸ್ ಸ್ಟಾರ್ಟ್ ಮಂತದ್ದು 3 ವರ್ಷ ಕಂಪ್ಲೀಟ್ ಆಂಡ್ ಅಂಚಾದು ಕಟಿಲ್ದ ಅಪ್ಪೆನೆ ನಮಕ್ ಪ್ರೆಸೆಂಟ್ ಮಂತೇರು ಸೊ ಬೊಳ್ಳಿದ ಕಟಿಲ್ದ ಅಪ್ಪೆ ತಿಕ್ಕಿಯೇರು ನಮಕ್ ಸೊ ಕೊರೊಂದುಲ್ಲೆ ಇರ್ತಲೆ ಸೊ ಮಸ್ತ್ ಥ್ಯಾಂಕ್ಸ್ ಇರು ಈ ವಿಡಿಯೋ ತೂವೊಂದಿತ್ತಾರಡ ರೀಚ್ ಆಯ ಇದೆಲ್ಲ ಸಾನ್ ಬಾಬಾಗ ಬತ್ತದ ಚೀರವು ದೆಪ್ಪ ಲೋಕ ಹೆಜ್ಜಿ ದೊಡ್ಡಗ ಒಂದು ಸರ್ಪ್ರೈಸ್ ಕಂದನ್ ಬನ್ನಿ ಬೋಲಿ ಹೆಜ್ಜೆ ಇಟ್ಟು ತಿಲ್ಲ ಸಮ ಉಂಡ ತಿಲ್ಲ ಚೀರ ಓಡು ದಪ್ಪಲೆ ಪೊಯ್ ವಿಲಾಯ್ ಪೊಯ್ ಅವು ದೊಡ್ಡ ಹಾಕೋರ್ಲಿ ಶಾಮಿ ದೊಡ್ಡ ಕನ್ಲಿ ಸರ್ಪ್ರೈಸ್ ಕಂದೆ ಸಾರದ ಕನ್ಲಿಪ್ಲಿ ಗೈಸಲೆ ಎಂಚುಂಡು ಶಾಮಿ ಜನ ಕೊಟ್ಟ ಹೆಡ್ರೆಂಡತೆ ಸಣ್ಣ ಬಾಬದ ಗೆಜ್ಜ ತುಲೆ ಎಣ್ಣೆ ತೂತಿನ ಹೆಜ್ಜಿ ಲಾಯ್ಕೊಂಡ್ರಿಗೆ ತೋಜಲೆ ದೊಡ್ಡ ತೋಜಲೆ ಎಸ್ ಗುಡ್ ಗೈಸಲೆ ಎಂಗಲ್ಲ ಶಾರದ್ ಮೇಡಮ್ ಚಿಕನ್ ಸುಕ್ಕ ನಮ್ಮ ಒಂಜಿ ಟಾಪ್ ಉಂಡಿತ್ತೆ ಚಿಕನ್ ಸುಕ್ಕ ಅದಕ್ಕೋಸ್ಕರ ಸಾಮಾನು ಪುರ ಪಾಡೊಂದಿರ್ಲಿರಿ ಒಂದು ಪಾರು ಚಕ್ಕೆ ಲವಂಗ ಬುಕ್ಕ ಹಾಂ ಹಾಂ ಅಂಚೆ ನಮ್ಮ ಮಾಮ್ಸ್ ಕಿಚನ್ ಮೊರಣಿದ ಒಂಜಿನ ಅದನ್ನು ಜ್ಯೂಸ್ ತಬ್ಬರ ಅದೇ ಒಂಜಿ ಬೋರ್ಡ್ ಉಂಡು ತುಲೆ ಐಕ್ ಒಂಜಿ ಮಲ್ತದ ಸೊ ನನ್ನ ಯಾನು ಓಲು ಎಂಕಲ್ ಪಾಡುವ ತುಲೆ ಸ್ಟಾಲ್ ಅವಳು ದುಮ್ ನಾನು ಒಂಜಿ ಪೋಸ್ಟ್ ಪಾಡುವೆ ಬಲಿ ಸಪೋರ್ಟ್ ಮನ್ಪ್ಲೆ ನಂಗೆ ಅತೆಮ್ಮ ಒಂಜಿ ಏನು ಹಾಂ ಇದಿಂದ ತಪ್ಪು ಸೊ ಪಾಡೊಂದು ಉಲ್ಲೇರು ಮತ್ತೆ ನೆಕ್ಸ್ಟ್ದ ನಮ್ಮ ಸ್ಟಾಫ್ ನಕಲು ಅದಂತಂದು ಉಲ್ಲೇರು ತುಕ ಯಾಕಲ್ಲ ಮೇಡಮ್ ಮುಂಚೆ ತೊಟ್ಟದ್ದು ಎತ್ತೊಂದು ಇರ್ತಲಿ ಒಂಜಿ ಹಾಯ್ ಪನ್ಲೆ ಮೇಡಮ್ ಹಾಯ್ ಮಾಸ್ಕ್ ಬರ ಪಾಡೊಂದು ಕೊಡೋಜಿ ಮೇಡಮ್ ಅಲ್ಲಿ ಇರ್ತಲ್ಲ ಇದು ಮೇನ್ ಮೇಡಮ್ ಅಂಕಲ್ ಹಾಂ ಲೇಟ್ ಕಮ್ಮರ್ ಮೇಡಮ್ ಒಂದು ಲೇಟ್ ಕಮ್ಮರ್ ಅದೇ ಹಾಂ ಇಡೆ ಬರ್ತೇನೆ ಲೇಟ್ ಕಮ್ಮರ್ ಮೇಡಮ್ ನಡಿಗೆ ಇದು ನಮ್ಮ ಸಸಿತ್ಲ ಭಗವತಿ ಟೆಂಪಲ್ಗೆ ಬತ್ತ ಮೂಲು ಮಸ್ತ್ ಗೌಜಿಡು ಬ್ರಹ್ಮ ಕಲಶೋತ್ಸವ ಅವಂತಂಡು ಅಂಚನೆ ನಮ್ಮ ಸ್ಟಾಲ್ನ ಮೂಲಿತ್ತನು ಮಾಮ್ಜಿಸ್ ಮಾಕ್ಟೇಲ್ ಹೌಸ್ ಅಂತ ಬಂದು ಪೋಸ್ಟುಲ ಪಾಡ್ದಿತ್ತೆ ಏರ್ ಮಾತ ತೂತಾರೆ ಮಸ್ತ್ ಜನ ಬೈದಾರೆ ವಿಸಿಟ್ ಬಂದಾರೆ ಫೋಟೋಸ್ ಪೂರ ದೆತ್ತದು ನಮಗೆ ಕಡ ಕೊಡ್ದಾರೆ ಸೊ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಒಲ್ಲ ಇವೆಂಟ್ಸ್ ಇತ್ತಂಡ ನಮಗೆ ಕಾಂಟ್ಯಾಕ್ಟ್ ಮನ್ಪುಲಿ ನಿಕ್ಲೇಗ ಅಂಚನೆ ಜಾತ್ರೆ ಕೋಲ ಅತ್ತಂದೆ ನಿಕಲಿಲ್ಲಾಡು ಫಂಕ್ಷನ್ ದಾಲ ಎಂಗೇಜ್ಮೆಂಟ್ ಮೆಹಂದಿ ಎಕ್ಸೆಟ್ರಾ ಎಕ್ಸೆಟ್ರಾ ದಾಲ ಫಂಕ್ಷನ್ ಇತ್ತಂಡ ಅವಲ್ಲ ಜ್ಯೂಸ್ದ ವ್ಯವಸ್ಥೆ ನಮ್ಮನ್ನು ಮಂತ್ ಕೊರ್ಪ ನಮ್ಮ ಪ್ರತ್ಯೇಕ ಒಂಜಿ ಸ್ಟಾಲ್ ಉಂಡು
ಡಿಫ್ರೆಂಟ್ ಟೈಪ್ ದ ಫ್ರೂಟ್ಸ್ ಜ್ಯೂಸಸ್ ಪೂರೆಲ್ಲ ಅವೈಲೇಬಲ್ ಉಂಡು ಈ ನಮ್ಮ ಸ್ಟಾಲ್ಡ್ ಬೋರ್ಡ್ ಇತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಈವೆಂಟ್ಸ್ ಇತ್ತಂಡ ನಮ್ಮಲ್ಲ ಕಾಂಟ್ಯಾಕ್ಟ್ ಮನ್ಪ್ಲೆ.